ಈ ಸೈಲ ತೊಂದರೆ ಎಂಕ್ ಬೇಜಾರಿಜ್ಜಿ ಪ್ರಾಮಿಸ್ ಬೇಜಾರು ಎನ್ನ ದೇವರು ಪೋಯೆರ್ ಎಂಕ್ ಬೇಜಾರಿಜ್ಜಿ ಆಂಡ ಯಾನ್ ದಾಲ ಎತ್ತೀನಿ. ಮೆಲ್ಲ ಮಾತಾಡ್ಬೇಡ ಜೀವನ ಪೋತುಂಡತ ದಾದ ಎತ್ತೀನಿ ಅಂಚೆ ಕಾರಣ ದೇವರ ನಿಕ್ ಈನ ಬಂಗ ಹೋಗ್ತೀರಿ ಒಂಜಿ ಇದಲ್ಲ ಒಂಜಿ ಆರ್ನ ಪೊಣ್ಣನ ಒಂಜಿ ಅಫೇರ್ ಇತ್ತು ಒಂಜಿ ಇತ್ತು ಇತ್ತು. ಆಂಡ ಅರೆಗೂ ನ್ಯಾಯ ತಿಕ್ಕೊಡು ಮಿತ್ತು ಪೋಯಿನ ಅರೆಗ್. ನೀ ಸೈಲ ಓಕೆ ಎಂಕ್ ಬೇಜಾರಿ ನೀ ಎಂತ ಪ್ರಾಮಿಸ್ ಅಂತ ಎನ್ನ ಮನಸ್ಸು ಬುದ್ಧ ಅಂತ ಎಂಕ್ ಬೇಜಾರಿ ಆಯ್ತಾರ. ಆಂಡ ಯಾನ್ ಇದು ಮುಟ ಪೊರ್ಂಬು ಯಾನ್ ಆರೊಂದು ಹುಷಾರ ಬರ್ಪೆ ಹುಷಾರ ಬರ್ಪೆ ಆಂಡ ಹುಷಾರಾದ ಬೋದೆ ನನ್ನ ಕಾಲು ಉಂದಿತ್ತು ಮಾತ್ರ ಅದೇ ಗೊತ್ತಾಂಡ ಕಾಲು ಕೈ ಕಾಲು ಒಂದು ಮಸಾಜ್ ಇತ್ತು ಮಾತ್ರ ದಾಯ ಕಿರ್ನಿ ತಪ್ಪಾಂಡ ದಾಯ ಕಿರ್ನಿ ದಾಯ ಹಿಂಗೆ ಪನ್ ಕಿರ್ನಿ ದಾಯ ಹಿಂಗೆ ಪನ್ ಎನ್ನಾತು ಒಂಜೇ ಕ್ವಶನ್ ಯಾನ್ ನಿನ್ನಟು ಮೂಲು ಇಲ್ಲಡ್ತು ಏನಲ್ಲ ಕೆರ್ತೋಯ್ ಎಂಕ್ಲ ರಡ್ಡೆ ಜನ ಇತ್ತಿನ ಗೋಡ ಮದ್ದ ಮಧ್ಯಡು ಗೋಡೆ ಏನಲ್ಲ ಕೆರ್ತೋತ ದೇವ್ರ ಲೆಕ್ಕದನ ಬಾವಿರಂದು ಎತ್ತಾತ ಮರದಿ ಈಲ ಹೊತ್ತು ಬರ್ತದನ ఆయన ಈ ಫೋನ್ ಮತ್ತೆ ಬನ್ನಿ ಬರ್ರ. ಹ್ಞೂ ಕರೆಕ್ಟ್ ಬನ್ ಕರೆಕ್ಟ್ ಬನ್ ನಿನ್ನ ಪನಿಷ್ಮೆಂಟ್ ಹೆಂಗೆ ಕಮ್ಮಿ ಅಲ್ಪದ ಈ ಕರೆಕ್ಟ್ ಬನ್ ಯಾ ಪೋಯ್ಬೇಕು ಎತ್ತಿನ. ಹ್ಞೂ ನಿನ್ನ ಬೇತ ಮೊಬೈಲ್ ಉಂಡು ಗತ ಬುಕ್ ಇಟ್ಟು ವಾ ಮೊಬೈಲ್ ಎತ್ತೀನಿ ನಿನ್ನೆಟ್ಲು ಎತ್ತೀನಿ ಲೆತ್ತದಿನ ಕೆರ್ಕಂದು ಬಂದನ ಪಕ್ಕತ್ತು ಏನು ಮನಸ್ಸು ಪೂರ ಪೋತು ನನ್ನ ಹಂಗಂದು ಈನ ಈನಂದು ಬಂದು ಲೆತ್ತಿನ. ಹ್ಞೂ ಈನೊಂದು ಬಂದು ಲೆತ್ತ ದುಡ್ಡು ಉಂಡ ಬಾರಿ ಕಾಸು ಈನ ಮಾಪುನ ತಿಂದಾನೆ ಏನು ಫಲ ಅಂಚಿನ ಕಮ್ಮಿದ ಫಲ ಎತ್ತ ഞാൻ വീട്ടിൽ സൈറ അടിയിട്ടേ ಅಲ್ಲಿ ಈ ಲೆತ್ತಿ ನೀನು ಎಕ್ಕಿಂದು ಬಂದು ತಪ್ಪಾಣ ಜೀವ ಪೋತು ನನ್ನ ಇನ್ನ ತಪ್ಪಾಣದಿ ಜೀವ ಪೋತುಂಡು ನನ್ನ ಇಂಚಿನ ತಪ್ಪು ಮಾಪಿ ಕೊರ್ನ ಇದ್ದ ಮುಟ ನಿಗುಲ ಐನಾ ತಿಂಗಳು ಚಿಂಚೆ ಮಲ್ತ ಇರ್ತಾರೆ ಪೂರೈತೆ ಇದು ಮತ್ತೆ ಮಂಡ್ಯದ ಅಂತಲ್ಲ ಪದರಡಿಗೆ ಈಗ ಎಮ್ಮೆ ಆಯ್ತು ಎಂಬತ್ತಿತ್ತು 68 ಹೋದೆ. ಈನ ಒಂದು ಮೆಡಿಕಲ್ ಚೆಕ್ ಮಾಡ್ತಂದ್ರೆ ಒಂದು ಕಾಯಿಲೆ ಇಜ್ಜಿ ಭಾಳ ಟೆನ್ಷನ್ ಅಂದ್ ಎಂಕ್ ಇದು ಟೆನ್ಷನ್ ಇಪ್ಪುನ ನಿಕ್ಕ ಒಂದು ಕಡಂಗಿ ಜಾಗ್ರತೆ ಪಡೋದು ನಿಕ್ ಯಾನ್ ಒಂದಿನ ಜೇದು ಯಾನ್ ಚಲೋ ಈ ಇಲ್ಲ ತಂದು ಯಾನ್ ಪೋಯಿ ಒಣಜಾಮ ಕುಲ್ಲು ಬ್ಯಾಂಡ್ ಏರಾಕಿ ಯಾನ್ ಪೋಯಿ ಆ ತಾಯಿ ಬತ್ತೀನಿ ಕೆಕ್ಲು ಬತ್ತೀನ ಇವಾಗ. ಹ್ಞೂ ಆಯ್ತು ಹಾಂ ಮೆಲ್ಲ ಪನ್ ಮೆಲ್ಲ ಪನ್ ತಾಯಿ ಬತ್ತೀನ ಮಾಡ್ತೀವಿ ಅಗ್ಲೇನ್ ಪೂರ ಅಂಚಿ ಒಂಥರ ಬಂತಾನೆ ಅವಳೊಂದು ಪಾತ್ರ ಉಂಟು ನೀವು ಒಂಚೂರು ಅಂಚಿ ಉಂಟು ಬನ್ನಿ. ನೋಡಿ ಏರ್ಲಡ್ಡಿ ಹಾಂ ಬತ್ತೀನ ಒಂದು ಈನ ಮಾಡ್ತೆ ಕೆಕ್ಲು ಬತ್ತೀನ ನಮ್ದು ಆರು ಎಚ್ಚರಿಕೆ ಎತ್ತೀನ ಗೊತ್ತಾ ಗೆತ್ತಿತ್ತು ಲೇ ಇದ್ದೀನಿ ಆತ ಏರ್ಲ ಜೇರ್ ಬಲ ದಾಯ ಮಲ್ತು ಯಾನ್ ಮಾತಾಡ ಆಸೆ ಮಲ್ತು ನೀನಲ್ಲ ಆರೇನ ಒರಿಯ పోతుంది ಎತ್ತೇನೆ ಒರಿಯ ಕಾರಡು ಹೋಯ್ದ ಅಲ್ಲಿ ಅಟ್ಟಾರ ಸಂಜೆ ಗೊತ್ತಿದೆ ಬರ ಅಟ್ಟಾರ ಸಂಜೆ ಗೊತ್ತಿದೆ ಬರ ದುಮ್ಲ ಬೋದೆ ನಡೆ ಮುಖಂಚು ತೂತೆ ಅಂದು ಯಪ್ಪ ಅಪ್ಪನ ಇಲ್ಲ ಎಡಿಗೆ ಬತ್ತಿಪ್ಪಡತ ಇಲ್ಲ ವೆಜ್ ಧರ್ಮ ಜೀವ ಜತ್ತ ಮಾಡೋದು ಯಾನು ಏತು ಇನ್ನ ಬಂಗಾರದ ಯಾರು నువ్వు ಬಚ್ಚ ಮಾಡ್ಬಾರ್ದು. ಕೆಲಸ ಈ ಪೋಲ ಹೆಂಗ್ ಬೇಜಾರಿ ಈ ಪೋ ಈ ಪೋಲ ಹೆಂಗ್ ಸತ್ತೆಲ್ಲ ಬೇಜಾರಿ ಸೈತಾಡ ಹೆಂಗ್ ಬೇಜಾರಿ ದತ್ತು ತುದೆಕ್ ದಕ್ಕುವೆ ಇನ್ನೂ ಗಂಟದ ತುದೆಕ್ ದಕ್ಕುವೆ ನಿನ್ನ ಕಾರ್ಯಕ್ರಮ ಮಲ್ಪುಜಿ ಮೇರತ್ ಮಲ್ತೊಂದಿಲ್ಲ ಕ್ರಿಯಾಕರ್ಮಲೇ ಮಲ್ಪುಜಿ ಅಂಡ್ ದೆತ್ತದ ಜೋಕ್ಲನ ಜೋಕ್ಲನ ಯಾನ್ ತೂಪ ಮಂಡೆ ಇಜ್ಜಿ ಅಂಡ್ ಅರಿನ ಧರ್ಮ ದೆತ್ತತ ಮರಿ ಆಯನ್ ದೆತ್ತದ್ದು ಯಾವ ವರ್ಷಿನ ಎಂಕ್ ಎಂಚಾವಡು ಈ ಎನ್ನದ ಈಗ ನಿಕ್ ಟೈಮ್ ಕೂಡ ಮದ್ಮೇಲೆ 13 ವರ್ಷ 14 ವರ್ಷ ಮದ್ಮೇಲೆ ಯಾನೀನ ತಪ್ಪು ಮಲ್ದೆ. ಬ್ಯಾವರ್ಸಿನ ಎತ್ತದ ಈ ಕರ್ಪ ಆತ ಈನದು ಇಡೀ ಊರು ಗೊತ್ತಾಗ್ತದೆ. ಪಿದಾಯನಕ್ಕೆ ಕರ್ಮನ ಆನಿಲಂಚ ನಾವು ಪೊಂಜೆ ಏರು ವನ ಜನ ಜಲ ಜನ ಕೇಸ್ ಮಲ್ತಿನ ಯಾನು ಎದುರು ಬತ್ತೆ ಅಂಚಾತ್ ಇಂಚ ಐದು ಬೊಕ್ಕ ನಿಂಗೆ ಸರಿಯಾದ ತೊಡಗ. ಅದು ಒರಿಯ ಬೋತನು ಬೇತೆ ಇರ್ಲಿತ್ತಾರೆ. ಕರೆಕ್ಟ್ ಬನ್ನಿ, ಕರೆಕ್ಟ್ ಬನ್ನಿ. ಇಂತ ಮನಸ್ಸು ಒಂದು ತಡೆ ಒಂದು ಏತ್ ಜನ ಇತ್ತಾರೆ ಬನ್ನಿ. ಎಲ್ಲ ಜೊತೆ ಪೂರ ಗೊತ್ತಾಗ್ಬೋದು ಆಯ್ತು. ಏತ್ ಜನ ಇತ್ತಾರೆ ಅಂತ ಪ್ರಾಮಿಸ್ ಬಂದು ಒರಿಯ ಬೋದನೆ ಬತ್ತದ ಆಯ್ನಿ ಬತ್ತದ ಮುಂಕು ಬತ್ತದ ಕೇರ್ನಿ ಅಪಗ ನಿಕ್ ಬೇಜಾರಾಯ. ತಪ್ಪಾಣ ಇಂಚಿನ ಕರ್ಮನ ಜೀವ ಪೋತುಂಡು. ತಪ್ಪಾಂಜಿನ ಇಂಚಿನ ಕೆರಿಯಾತ ಧರ್ಮೋಗು ಎನ್ನ ಬಾಯರೇನು ನಿನ್ನ ಕಠೋರ ಅಪ್ಪನ ಏತು ಕಠೋರ ಮನಸ್ಸು ಇತ್ತು ಮರದು ನಿನ್ನ. ಆ ಜೋಕಲಂಚಿಲ ತೂಜೆ ಈತ ಮಾತ್ರ ಇಲ್ಲು ಪೂರ ಮಲ್ತೇರು, ನೀವು ಪೂರ ಮಲ್ತೇರು. ಲೋನ್ ಆರ್ನ ಪುದಾಡ ಬರೆ ಅಂದಿರು ಅಣ್ಣ. ನಿಕ್ಕ ಮನಸ್ಸು ಗೊತ್ತಿಲ್ಲ. ಆಯಲ್ ಅಂಚೆನೆ ಬಿಡ್ಬುಜಿ ಬಟ್ ಇತ್ತೇನೆ ಇನ್ನು ಬೇತ ಮೊಬೈಲ್ ಇಪ್ಪು ಫೋನ್ ಮಲ್ತು ಪರ್ಲ. ಆಯಲ್ ಅಂಚೆನೆ ಬಿಡ್ಬುಜಿ ಅಣ್ಣ. ನಾನು ಹಿಂಗೆ ಕ್ಲಿಯರ್ ಅವಡ ಬೋಯ್ದೇನೆ ಇದ್ದೇನೆ ಕ್ಲಿಯರ್ ಅವಡ. ಇನ್ನು ಫಿಂಗರ್ ಪ್ರಿಂಟ್ ಗೊತ್ತಾಪ ಬೋದು ನಂದ 100% ನಂದ. ಹ್ಞೂ ಅತಿ ಈಗ ಇರ್ತನ ಎಂಕು ಡೌಟ್ ಆಯ ಬೋಯ್ದು ಈಗ ಇರ್ತದೆ. ಅವಲ ಬಲ್ಲೆ ಬೊಯ್ದೇನೆ ಆ ಬರ್ರ ಬರ್ರ ಆತ ಡೈರಿಂಗ್ ಇಪ್ಪಂದ ಬೊಯ್ದನಂದ ಏನಾಡ್ದೆ ಪೂರ ಹೋತು ನಿಂತೆ ದೀಪದ ಮೂಲೆ ಕೆತ್ತಂಡಿಗೆ ಪನ್ಯ ನಾಯಿ ಬೊಯ್ದು ನಂದ ಇಂಕವು ಪನ್ನ 100%. ಏನು ಆರು ಲೆಪ್ಪ ಮಂಡೆ ಮೆತ್ತಿದ್ದು ಪನ್ಪನ ಬೊಯ್ದು ನಂದ. ಈನ ಕುಲ್ಲದೆ ಈ ಜೀವ ಕೆರ್ತ ಮರ್ದೆ ಯಾರು ಈನ ಕುಲ್ಲು ನಿನ್ನೊಟ್ಟುದು. ಈ ತಂಗಡಿ ಎತ್ತ 3 ತಿಂಗಳು ದುಂಬೆ ಡಿಸೈಡ್ ಮಲ್ದೆ ನಿನ್ನೊಟ್ಟು. ಈನ ಕುಲ್ದು ಎಂಕೀನವಡು ನಾನು ಒಂಜೆ ನಿಕ್ ಪನಿಷ್ಮೆಂಟ್ ಆವಡಾತೆ ಅರೆಗೂ ಮೋಕ್ಷ ತಿಕ್ಕೊಡಾತೆ. ಈ ಆಡ ದುಡ್ಡುಂಡು, ಆಡ ದುಡ್ಡುಂಡು, ಆಡ ದುಡ್ಡುಂಡು ಪೋಯದ ಕಮ್ಮಿದ ಫಲ ಎತ್ತಿ ಅಲ್ಲ. ಎನ್ನ ಕರ್ತವ್ಯ ಮಲ್ಪೇನೆ ಮದ್ಮೆ ಅಂತ ಗೊತ್ತುಂಡಲ್ಲ. ಆಗ್ಲ ತಿಕ್ಕೊಂಡು ಇಕ್ಲ ತಿಕ್ಕೊಂಡು ಇತ್ತೆ ಪೊಲೀಸ್ ಲೆಪ್ಪಡ ಒಂದು ಪೂರ ನಿನ್ನ ಮೊಬೈಲ್ ಉಂಡ ತೂವಡ ತೂಪಾಡ. ನಿಜ ನಾನು ಆತು ಮಲ್ತ ಆಸೆ ಮಲ್ತದ ಇದು ಕೆರಿಯಾತ ಮರದಿ ಆತ ಭಂಗ ಬತ್ತಿನಾರ. ನೆಕ್ ದೇವರ ಕ್ಷಮೆ ಕೊರುವೆರ ನಿಕ್ ಗುಡಿಯ ಬರ್ತೇನೆ ಗೇಟ್ ಉನಾಸ್ಲ ತಪ್ಪ. ಹಾಂ ಅವು ಆದ ಆತನ ಆದ ಆತಂದು. ಈ ನನ್ನ ಎಲ್ಲ ಒಂದು ಈ ನನ್ನ ಹೆಚ್ಚು ಕಮ್ಮಿ ಅಂಡ ఆయన ಈ ಮೂಲ ಬತ್ತು ಇಲ್ಲೆತ್ತು ಕುಲ್ಲಾವೈ ఆయన ಕೆರ್ರ ಲೆಪಡ ಆಗಿ ನನ್ನ ಮೂಲ ಬತ್ತು ಜಪಡ ಆಗುಜನಿ. ಎನ್ನ ಜೋಕ್ಲೇನ್ ಕೆರ್ತೋಡ ಮೂಜೆ ಜೀವ ಒಬ್ಬ ನಟಿತಿಂಗೆ ಜೋಕ್ಲೇನ್ ಇನ್ನೊಂದು ದಯವಿಟ್ಟು ಎಲ್ಲ ಸೊಂಬ ಯಾಂಬರನ್ ಜೀವದುಂಡಲ. ಈ ಬೊಕ್ಕೊಂದಿನ ಅದನ್ನು ಕೆರ್ತುವ ಇನ್ನು ಒಂದು ಮಾತು. ಈ ಅರೆ ಫೋನ್ ಮಾತು ಆಗ ಬೇವರ್ಸಿಗೆ ಫೋನ್ ಮಾತು ಈ ಪಂತಲ್ಲ ಇದಾತ ತಪ್ಪ ಉಂಡು. ಐಕ್ ಪನಿಷ್ಮೆಂಟ್ ಉಂಡದ. ಪೊಲೀಸ್ ನನ್ನ ಕೊರ್ರೆಜ್ಜಿ ಪೋಸ್ಟ್ ಮಾರ್ಟಮ್ ಬರೋಡಾತೆ. I T report ಇನ್ನ ಬರ್ಕೊಂಡು ಅದು ಗೊತ್ತಾಗ್ಬಿಡೋದು. ಈಗ ಈ ಪನ್ನ ಧೈರ್ಯ ಜಾಗ ಬೋದಿಲ್ಲ ಅವನನ್ನು ಐಟ್ ಗೊತ್ತಾಗ್ಬಿಡದ. ದುಡ್ಡು ದುಡ್ಡು ಈತು ಪೊರ್ಲೋಡು ಮದ್ವೆ ಮಲ್ದ ಟೈಮ್ ಬಿಡು ಈಗಲೇ ಅಹಂಕಾರ ಆತ. ರಿಪೋರ್ಟ್ ಬರೋದು ಅರೆ ಒಂಜಿ ಒಂದು ತಿಕ್ಕೊಡೋದು ಮಿತ್ತಡು ನೀನ ತಿಕ್ಕ ನನ್ನ ಈ ಆಯಬೋ ತಿಕ್ಕೋಡು ಆತಿ. ಪೋಲ ಪೋಲ ಗ್ರೇಟ್ ಅವು ಗ್ರೇಟ್ ಅವು ಗ್ರೇಟ್ ಅತ್ ಯಾನ್ ನಿನ್ನ ಅಂಟದ ತುದೆ ಕ್ರಾಕ್ ನಿನ್ನ ಕೊಂಜಿ ಕ್ರಿಯೆ ಕ್ರಮ ಮಲ್ಪುಜೆ. ಹ್ಞೂ ಆತೆ ಆತೆ ಹಿಂಗೆ ಆತೆ ಬಿಡು. ಈಗ ಮುಟ್ಟ ಪೂರ ಎದುರು ಬತ್ತ ಎದುರು ಬತ್ತ ಎದುರು ಬತ್ತ ಎನ್ನ ಜೀವ ಚಾಸ್ ಅಂತಲ್ಲ. ಟೆನ್ಷನ್ ದೇತೊಂದು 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 ಈಗ ಮುಟ್ಟ ಬಂತೆ. ಪಾಪ ಆರ್ಲ ಐಟೇ పోయింది ಪಾಪ ಟೆನ್ಷನ್. ಜೋದ ಕಡಂಜಂಡ ಈಗ ಮುಟ್ಟ ಸರಿ ಆತು. ಮರ್ಯಾದೆ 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 పోయింది. ನಲ್ಲ ಯಾನ್ ಏತದ ಮರ್ಯಾದೆ ಕಾಪಾಡು. ಕೈ ಬುಡಿ ಅನ್ನ. ಈ ಎನ್ನ ಕೈ ಬುಡಿ ಅತ್. ಈ ಸೈಲ ಪ್ರಾಮಿಸ್ ಪನ್ಪೆ. ಓ ಎನ್ನ ಓಪನ್ ಪನ್ಪೆ. ಈ ಸೈಲ ಯಾನ್ ಬಿಂದಾಸ್ ಆಯಿ ಕುಂದುಲ್ಲ. ಎನ್ನ ಕೈ ಬುಡಿ. ಎಂಚ ಮೆಗ್ದಿ ಈ ಇಜ್ಜಂದೆ ಯಾನ್ 3 ತಿಂಗಳು ದುಂಬೆ ಯಾನ್ ಪಂತೆ. ಯಾನ್ ಆತ್ ಬುದ್ಧಿ ಪನಿ ಮಕ್ಕಳು. ಈ ಕಡಂಜನೆ ಬತ್ತು ಕೆರ್ಪ ಆತ. ಈ ಕೆರ್ನಿ ಆತದೆ ಪನ್ನೊಡ್ಚಿ ಮಂಡ. ಈ ಕೆರ್ನಿ ತಾಯಿನ ಲೇಪುಡ ತಾಯನ. ಕೈ ಬಿಡು, ಕೈ ಬಿಡು, ಪೋಪ. ಕೈ ಬಿಡು. ಇದು ದೀಪತೆ ಕೆರ್ತಾನೆ. ಕೈ ಬಿಡು.